ಬಂದಲೆ ಅಮ್ಮಗ್ ದಾಲ ತೀರುಜಿಗೆ ಉಲ್ಲಾಸಲ ಇಜ್ಜಿಗೆ ಅಂಚ ಜೈತೇರು ಅಂಚೆ ಯಾನ್ ಲಾಗ್ ಮಲ್ಪುನು ಅಲ್ಲಯ್ಯ ಅಮ್ಮ ಇಡೆ ಬೈದಿನಿ ಈರ್ ಜೈ ಜೈದಿನಿ ಅಂತ ಪನ್ನತ ಈ ಲಾಂಗ್ ಮಲ್ಪುನು ಈ ನಮ್ಮೆ ರಟಿಲ್ ಮಲ್ಪುನು ಯಾನ್ ಮುಲ್ ಜೈದಿನಿ ಸಿಂಕುಡು ದಾದ ಸ್ಪೆಷಲ್ ಯೋಬ್ರಿನಿ ಅಮ್ಮ ಉಲ್ಲಾಸ ಉಲ್ಲಾಸದ ಮಲೆ ಎಂಕ್ ದಾಲ ಉಲ್ಲಾಸಿಜಿ ಜೆಪ್ಪು ಕಂಡ ದಾಲ ಮನಸ್ಸಿಜ್ಜಿ ಎಂಕ್ ನೆಯ್ಯಪ್ಪ ಮನ್ಪು ಕಾಂಡ ಅರಿ ಪಾಡ್ದಿದ್ದೆ ನೆಯ್ಯಪ್ಪಲ ಮಂದಿಜ ವಡೆಗೆ ಉಂಡಾಗಿ ನನ್ನ ಕಾಂಡ ನೀರು ದೋಸೆ ಮಂತು ತಿನ್ನೋ ಎಂಕ್ ದಾಲ ಉಲ್ಲಾಸ ಇಜ್ಜಿ ಉಲ್ಲಾಸದ ಮಲೆ ನಿನ್ನ ಕೈ ಮೂಲು ಎಂತ ಮೂಲು ಪೊಪ್ಪನ ಬಟಾಟೆಗೆ ಸ್ಪೆಷಲ್ ಅದೇ ಗುಜ್ಜೆ ಮೂರ್ನ ಗುಜ್ಜೆ ರೌಂಡ್ ರೌಂಡ್ ಮೂರು ಅಡಿ ಈ ದಾದ ಮೂರು ಸಣ್ಣ ಮೂರ್ಲಿ ಮಾರೆ ಸಣ್ಣ ಇಂಜಿನ ಉಪ್ಪು ಕರಿ ಅವೆ ಸಣ್ಣನೆ ಮೂರು ಡಿಜಿನ ಕಾಯಿಜಿ ಬೇಗ ದಾದೆ ಕೋಡಿಯಾ ಪೋಡಿ ಆಗ್ತದೆ ಅವು ಕಾಯ್ಪರ ಸಂಜೆ ಪೋಡಿ ಇತ್ತೆ ಮಲ್ತು ನೀನು ಆಟಲು ಉಂಟು ರಾತ್ರಿ ಪೋಡಿಲ ಚಾಲ ಬೋಡಲ್ಲ ಕೋಡಿ ಮಲ್ತು ಬಟ್ಟೆ ಇಡ್ಕೊತಂಬೋದೆ ಅತ್ತೆ ಮೂರು ಟಿವಿ ಇಟ್ಟಿದ್ದಾರೆ ಈಗ ಇಲ್ಲಿ ಕೋಡಿ ಎಂಚ ನಿಕುಲು ಕೋಡಲ ಬಟಾಟೆ ಇಲ್ಲಿ ಬಟಾಟೆ ಕಾಯಿ ಕೋಡಲ ಬಟಾಟೆ ಇಲ್ಲ ಬಟಾಟೆ ಇಪ್ಪಡು ಸೌಂಡ್ ಬೋಡುವಂತೆ ನಮ್ಗೆ ಚಕ್ಕರದ ಮಲ್ತುದೊಲಿ ಅಟ ಚಕ್ಕರೆ ಎಲ್ಲ ಉಂಟು ನನ್ನ ಕೊಡ್ತಲ್ಲ ಸುಮಾರು ಒಂದು ಐದು ಗಂಟೆ ಬಿಯೋಡಲ್ಲ ಚಕ್ಕರೆ ಕೈಪೆ ಇಪ್ಪುದು ಚಕ್ಕರೆ ಅವು ಕೈಪೆ ಇತ್ತಲ್ಲ ಕೈಪೆ ಇಜ್ಜಡಲ್ಲ ಆಂಡ ಉಪ್ಪು ಆಡು ಇಟ್ಕೊಳ್ಳು ಉಂಟು ಕೂಡ ಬಟಾಟೆ ತಿಂದು ನಂಗೆ ಸೌಂಡ್ ಗೊತ್ತಾಗುದು ಮಾತ್ರ ಐತೆ ಅಂಚಲನಿಗೆ ಬಟಾಟೆ ಕೊಟ್ಟಿದ್ದು ಬೇಜ ಮಲ್ತುದಲ್ಲ ಬಟಾಟೆ ಮುರ್ಕು ಸ್ಟ್ರಾಂಗ್ ಉಂಟು ಅದಾ ಬಟಾಟೆ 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 ಮುರ್ಕು ಮಲ್ತುದೊಲಿ ಬಟಾಟೆ ಮುರ್ಕು ಇದೆಲ್ಲ ರೆಸಿಪಿ ಪುದರ್ ಪಂದ್ರ ಬರ್ಲಿ ಅವು ಗೊತ್ತು ಯಾವ ಉಂಟು ಬಟಾಟೆ ಮುರ್ಕು ಮಲ್ತುದೊಲಿ ಏಪಲ ರಶ್ಮಿ ಸ್ಪೆಷಲ್ ಈ ರೈತ ಬರ ಪುದರ್ ಎನ್ನ ಸಾಲಿನ ಸ್ಪೆಷಲ್ ಹಾ ರಶ್ಮಿ ಸ್ಪೆಷಲ್ ಅಣ್ಣ ಸಾಲಿನ ಸ್ಪೆಷಲ್ ತುಳುನಾಡದಲ್ಲಿ ಉಂಟು ಸ್ಪೆಷಲ್. ಇನಿಕ್ಲೆ ದಾಯಗ ಅಧಿಕ ಪಸಂಗ ಯಾನ್ ಅಟಿಲ್ ಮಲ್ಪೂಜ ಹೆಚ್ಚಿನ ಅತೆ ಈ ಲಕ್ಕ ಬೊಕ್ಕಡ ಜಿನ ಯಾನ್ ಒಪ್ಪಡ್ಡು ಉಂಟು ಎಂಕಾ ನಿಜ ಇತ್ತು ದಪ್ಪ ಏಪ ಕಾಯ ಅವಿತರ ಗಂಟೆ ಯಾನ್ ಬಂದಿಲ್ಲ. ಎಲ್ಲ ರಜೆ ಆಯ್ತು ಎಲ್ಲ ಪದ್ರ ಗಂಟೆ ಉಂಟು ಅವು ಕಾಯ ಒಂದಿಪ್ಪುಡು ಅಂಚ ಪದ್ರ ಗಂಟೆ ಉಂಟ ನಿಕುಲು ಪಿಲಿನಡಿಗೆ ಮಲ್ಪು ನಿಕುಲು ಆಟ ಗೊಬ್ಬು ಇಲ್ಲಿ ನನಗೆ ಬರೀ ತಾಸೆದ ಬೆಟ್ಟು ಬೋಡು ತಾಸೆದ ಬೆಟ್ಟು ಬೋಡು ಬಿಳಿ ಒಂಜಿ ಲೀಟರ್ ಕಲೀಲ ಬೋಡು ಕಾಯಿ ಪಿಲಿ ಗಾಲಿ ಇಜ್ಜಿನ ಪಿಲಿ ಅವು ಒಂಜಿ ರಡ್ಡ್ ಒಂಜಿ ಒಂಜಿ ಆಟ ಇನಿ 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 ಬಾರು ಖಾಲಿ ಬಟಾಟೆ ತಿಂದು. ಓ ಒಂಜಿ ಆಟ ಉಂಟು ಐಟ್ ತೂವೊಡ್ರಿ ಅವಿಜಿನತೆ ಪೋಡಿ ಒಂದೆರಡು ಎರಡು ಬಟಾಟೆ ಉಪ್ಪು ಆಡ್ದೆ ಬೇ ಏರ ಪಾನೆ ಅವೇ ತೆಲಂಗಾಣ ಬೇ ಪೋಡೆ ಎರಡು ಪೋಡಿ ಓಡ ಒಂಜೆರಡು ಬೋಡಿ ಅದ ಅದ ಒಂದೆರಡು ಎಟ್ಟು ಪೋಡಿ ಚುನ್ನ ವಾದೆ ಚೈನೀಸ್ ಐಟಮ್ ನೀನು ಚೈನೀಸ್ ಐಟಮ್ ಅಂಚೆನೆ ಇರೆ ಗೊತ್ತಿಜ್ಜ ಚೈನೀಸ್ ಐಟಮ್ ತೂಳೆಗಿರು ನಿಕ್ಕೊಂಜಿ ಏಪ ಕೈತಿನ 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 ಕೈದಿನ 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 ಬಂದ್ರೆ ಎಲ್ಲಿ ಕೈದಿನ ಬರಡು ತುಕ ರವ ಕೊರು ಹಾ ರವಣ ಗ್ಯಾಸ್ ಗೊತ್ತದ ಅಂತ ತವ ತವನ ರವಣ ತವದಿಲ್ಲ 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 ರವಲ ಉಂಟು ದೇವಲ್ಪ ರವ ಬೇಗ ಕಾಯಿಪ್ಲೆ ಏ ಈ ತವದ ಆಯ್ತು ಆ ತವ ಎಂದೆ ಓ ಓ ಓ ಆ ತವ ಇಂದುವಾ? ಇಂದುದಾ ಎಂದೆ ಅಂದ ಅಂದ ಅಪ್ಪ ಹೆಂಚಿನ ಬೆಚ್ಚ ಏ ಹೆಂಚಿನ ಛೇ ಬೆಚ್ಚ ಬೆಚ್ಚ ಕೈಟ್ ಕೊರಿಯ ಹೆಂಚಲಿ ಪಾಗೆ ಎತ್ತು ನಾಲ್ಕು ಉಂಟು ಬೆಚ್ಚ ಬರ ಕೊರ್ರ ಅಲ್ಲಿ ನಮ್ ಯಾನ್ ತೂತೆ ನನಗೆ ವಾತಾವ ದೀನಿಂದು ಬಾ ನಿನ್ನ ಕೈ ಹೋಗಲು ಬರ್ತದೆ ತೆಕ್ಕಿದೆ ಎಂದೆ ಹಾ ರೆಡಿ ಉಂಟಾ ಬಾ ಈ ರಶ್ಮಿ ಕಿಚನ್ ಮಾಡದ ಆದಂದ ಎಂದಿದ್ದಾರೆ ಮೊದಲ ರೆಡಿ ಮೂಲು ಹೋಮ್ ರೆಮಿಡಿ ಇದು ಕೆಂಪಾದ ಓಡಿಯ ಬಾ ಹೆಂಚಿನ ಒಂದೆರಡು ಪ್ಲೇಟ್ ಪೋಡಿ ಅದ ಅಂಚ ಅದೊಂದು ಈ ತರ ಅವದಾಯ ಮಾರ ಒಂದು ದಕ್ಕೊಡ್ಚ ನಾನು ಅವರಿಂದ ಮೇರು ಒಂಜಾರೆ ಬ್ರೆಡ್ ಬೋಡಿ ಅಂತಿದ್ದೀರಿ ಇಂದು ರವ ದಕ್ಕೊಡ್ತಾನ they ಇದಕ್ಕು ನೈಟ್ ಆತ ಬಟಾಟೆ ಇದೆಯಾ ರವ ಕೊಂಚ ಪ್ಲೇಟ್ ಸಜ್ಜಿಗೆ ಅಂತೀನಿ ಇಲ್ಲಿ ಆಟ ಉಂಡತ ಇವುಗಳಿಂದ ಜಪ್ಪುಜಾಲ ನೀನು ಜೆಪ್ಪೆರೆ ಇಜ್ಜಿ ನೀ ತೆಪ್ಪಡಂಗ್ ಎಲ್ಲ ರಜೆ ಸ್ಟೆಪ್ ಆಡ್ಲೆ ಸ್ಟೆಪ್ ಇತ್ತೆ ಪಾಡ ಎಂಚ ಉಣ್ಣಂತೆ ಬಂಜಿ ಉಳ್ ಬಡ ಆಪುಂಡು ಸ್ಟೆಪ್ ಆಡು ಸ್ಟೆಪ್ ಆಡ್ದಲ್ಲ ದೂರ ಹೋಯ್ತು ಅಡಿಗೆ ಸ್ಟೆಪ್ ದೊಟ್ಟಿಗೆ ಅಡೆಗೆ ಜಪ್ಪ ಹಾ ನಿನ್ನ ಬಟಾಟೆನ ಬೊಕ್ಕ ಈ ಒಣ ಒಣ ಜಾಣ ಎನ್ನ ತಿರ್ನ ಒಂಚ ಅನ್ಕೊಡ ಬೊಕ್ಕ ನಿನ್ನ ರವ ಸರಿ ಆಪುಂಡು ಬೊಕ್ಕ ಆರು ಲೆಕ್ಕ ಲೆಕ್ಕ ಇವತ್ತು ಬಂದು ನಡೆ ಬೇಕೇ ಕಾವಳಿ ಕಾಯಾಡು ಒಂಜಾರು ರೇಟ್ ಬೋಡಿ ಅದ ಲಕ್ಕೇನೆ ಇಂತದಾಯ್ತು ಆರಾಮ ಬೀದಿ ನಾಯಿ ತೋಜೋಡು ಬೀದಿ ನಾಯಿ ಅವು. ಬೀದಿ ನಾಯಿ ಅಕ್ಕಿ ಸಾಕು ನಾಯಿ ಅದು ಬೀದಿ ನಾಯಿ ಬೀದಿ ನಾಯಿ ಅಕ್ಕಿ ಇಲ್ಲದ ನಾಯಿ ಚುನ್ನ ನಾಯ ಆತ ಚುನ್ನಾಣಿಗೆ ಅದು ಎಂಚಿನ ಬಟಾಟೆ ಮುಟ್ಟ ಸರಿ ಜಪ್ಪುಜಿ ಕಾವಲಿಡು ಆಕೆ ಬಾಣಾವಿಯ ಚೂರು ಜೋ ಜೋ ಬಟಾಟೆ ಜೆಪ್ಪು ಬಟಾಟೆ ಜೆಪ್ಪು ಬಟಾಟೆ ಓ ಜೆಪ್ಪು ಬಟಾಟೆ ಖಾಲಿ ಎಣ್ಣ ಸೊರಗೆ ಎಣ್ಣ ಬಟಾಟೆ ಎತ್ತಿದ್ಯಾ ಓಜೆ ಹಾಕಿದೀನಿ ಅವು ಒಂಜಿ ಮಾತ್ರ ಐಕು ಐಕು ದಳ ಬಡ ಆಪುನ ಅಂಚ ಬಟಾಟೆ ಜೆಪ್ಪು ಬಟಾಟೆ ಜೆಪ್ಪು ಹಾ ಮಲ್ಲ ಬೊಕ ಬಟಾಟೆ ಜೆತ್ತು ನಡೆಗೆ ಅವು ಇರ್ನಲ್ಲ ಜಾತಿದ ತೋಜೋಡು ನೀನ ಬಟಾಟೆ ಹಾ ಬೊಕ ಪಂತೇನ ಐಕ್ ಅಣ್ಣ ನೀನು ಜೆಪ್ಪುವಾಗ ಜೆಪ್ಪು ಮಲ ಲಕ್ಕುವಾಗ ಲಕ್ಕನು ಅಂತೇನ ಆಯ್ತಾ ಅಲ್ಲ ಹಾ ಸುತ್ತಲ ಹಾಕಿದೀನಿ ಅಂದು ಬೊಕ ಐಕ್ ನಿನ್ನೆ ತೈನ ಒಂಜಿ ಬಿರಲ್ ಒಂಜೇಲೆ ಕೊಂಡ ಉಂಡ ಬಗ ಬಗನೆ ಒಂದು ಇನ್ನೊಂದು ಎಲ್ಲಿ ಓ ಮಾತು ಒಂಜೇ ಲಕ್ಕಿ ಜಾಯ್ಟ್ ನೀರು ಸರಿ ಹಿಂಗೆ ಉಡ್ಬಾಲೆ ತುಕ ಅಪರಣ ಇಂಚ ಅಲ್ಪ ಈ ಬೆರಳು ಇಂಚು ಅಲ್ಪ ಈ ಬೆರಳು ಇಂಚು ಈ ಅಲ್ಪ ಫೋಲೆ ಹಾ, ಈ- ಎನ್ನನೆ ಈ ಎನ್ನನೆ ಬೆರಳು ಇಂಚು ಪ್ರಮುಖ ಇಂದಾ, ಎನ್ನನೆ ಇಂದಾ. ಪ್ರಮುಖ ಇಂದಾ, ಈ ಬೆರಳು ಇಂಚು ಅಲ್ಪ. ಉತ್ತರೆ ಫೋಲೆ ಎಲ್ಲಿ ಪ್ರಮುಖ ಇಂಚ ಇಂಚದ ಇಂಚ ಆಗುನು ಇಂಚ ಆಗುನು ಈ ಬೆರಳು ಇಂಚು ಅಲ್ಪ ತುಕ. ಪೊರ್ಲು ತುಕ, ಹಾ, ಇಂದಾ, ಇಂದಾ, ರೂಪಿ. ಈ ಬೆರಳು ಏನ್ ಮಲ್ತ್ರಿ? ಇಂದಾ, ಬೇರೆ ಇಂದಾ, ಎಲ್ಲಿ ಪ್ರಮುಖ ನೀ ಕೆಲ್ಜಪ್ಪನ ಮಾತ್ರ ಹಾಕುಂಡ ಯಾರ ತೂಪಿನಿ ಒಂದು ಎಂಚ ಜಾಗ ವಾಪಿನಿ ಬೊಕ್ಕೆ ಇಂಗೊಂಜಿನ ಗೊತ್ತಾದೆ ಮೇರೆ ಇಂಚ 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 ಆಲ್ಪುನೊಂದು ಇಂಚ ಇಂಚ ఇప్పుడు ఉంటాడు ಇಂಚ ತಿನ್ನಡೆ ಇಂಚ ಆಲ್ಪುನು ಬೊಕ ಆಲ್ಪುನಿಂದ ಅట్లా ಒಂಜಿ ಎಲ್ಲ ಕಲಾಂದೆ ಓ ಇದೇ ಯಾವ ಚಿನ್ನ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಯಜಮಾನ್ರು ಭಟ್ರು ದೀಪದಿ ಒಂದುಲ್ಲೆರು ನೀ ಮಸ್ತ್ ಪೂತಿಗುದುಂಡೆ ದಾಸವಾಳನೆ ಫುಲ್ಲಾ ಪೂರ ಕೊಯ್ಯಾರ ಪೂರ ಬಂಡಾರ ಇಟ್ಲೆಗೆಲ್ಲ ಉಂಡು ಏನ್ ಮತ್ತೆ ಬಜಿ ಬಜಿ ಕಾಂಡೆ ಲಾಕ್ದು ಪರ್ನ ಗೆಡ್ಡೆಗೆ ದುಂಬ್ಯಾನ ಹೊರದಿತ್ತೆ ಏಪಲ ಚೊಂಬು ಉಂಟು ಯಜಮಾನ್ರು ಕಾಂಡೆ ಕಾಂಡೆನೆ ಬೊಂಡ ಹೊಟ್ಟೆ ಮಲ್ತೊಂದುಲ್ಲೆ ಕೋರೆ ಮುಂದೊಟ್ಟೆ ಮುಂದೊಟ್ಟೆ ಒಂದು ಆಯ್ಸುನ ಇಂದ ಬಾವೆ ನಾವು ಬಾವೆ ಫ್ರಿಜ್ ಇಲ್ಲ ದೊಡ್ಚ ಪೂರ ದೊಡ್ಚ ನೀಗ್ಲೆ ಯಾಕಂದ್ರೆ ಬ್ರಷ್ ಆತಿಜ್ಜಿ ಅವಳ ಒಕ್ಕೊಟ್ಟೆ ಅಂತ ಬರ ಈಗ ನನ್ನ ಆ ಚುನ್ನ ಚುನ್ನ ಇತ್ತ ಬರ್ಪೇನೆ ಕೇಳಿದ್ರೆ ಚಿನ್ನ ಏನ್ ಬರ್ಪಾರ ಕೂದ್ಲೆಕ್ಕದಾನ ಆಂಡಿಗೆ ಬೊಂಡದ ಕಲೆ ಆಂಡ ಅಲ್ಪ ನಾನು ಆಯ್ ನೋಟ ಆ ನೋಟೆ ನಾನು ಹೋಯ್ತು. ಏ ಬೊಂಡ ಜ್ಯೂಸ್ ಮಂದು ಬೆಲ್ಲ ಏನ ಸಿಂಕ್ ಅಲ್ಪ ನಿಂದು ಮಾಡಲ್ಲ ಕುಂಟು. ಯಾನೆ ಕರುಚಿ ಬೊಂಡ ಬತ್ತೊಂದು ಬಲಿ ಬರೋದಿಲ್ಲ ಎನ್ನ ರೊಟ್ಟಿ ಮೂಲೆ ಉಂಟು ಎನ್ನ ರೊಟ್ಟಿ ಮನ್ಪುಗ. ಈ ಒಂಜಿ ಐತಾರ ಕೊರೆ ಪಕ್ಕ ಎಂಚಿನ ಬಡ ಪುಡಿ ನೋಡುವ ಐಕ್ಯಾನ್ ಬೊಂಡ ಹಾಕು ಕದಾದ. ಹಾ ಅಲ್ಲ ಮೂಲು. ಹ್ಮ್. ಅದೇ ಶ್ಯೆ, ನಾನು ಅವೇ ಪಂಡಿಜ ಆಯ್ತು ಸಾಧನ ಇದು ಇತ್ತು ನನಗೆ. ಕುಡುಪುದ ಪೂಜೆದ ತಾರಾಯಿ ನಾಡ್ಯ ತಿಕ್ಕಿ ಜಿತ್ತದು ನಾಗ ಅವಲೇ ಉಂಟು ನಾನು ಬೇತೆ ತಾರಾಯಿ ಪೆರೆದಾಂಡು ಬೋಲು. ಚುಣ್ಣ ಓ ಚುಣ್ಣು. ಇತ್ತೆ ಬೊಬ್ಬೆ ಆಡುವೆ ಈ ಗಡಿ ಗಡಿ ಅಲ್ಲಿ ಲೆತ್ತಾಡ. ದಾನೆ ಪೂರ ಕಾಂಡ ಕಾಂಡೆ ನಟಿಲೊಂದು ಟೆಂಟ್ ಬಾರ್ದೀನಿ ಅದು ಬೊಂಡ ನಾಮಂತ ಬರ್ಪೇತ ಕಾಂಡೆ ಕಾಂಡೆನ ಟೆಂಟ್ ಬಾರ್ದ ಪೂರ ಕಿಚನ್. ನೀರು ಮಲ್ಲೆ ಇಜ್ಜಿ ಬೊಂಡ ಬಂಡ ಏ ಪಾಲ ಮಿರ್ಚಿ ಉಪ್ಪಡ್ ತಿನ್ಪಾತ ವೆಜ್ ವೆಜ್ ಕರ್ ಬೊಂಡ. ಹ್ಮ್ ಯಾ ಬೊಕ್ಕ ಬರ್ತೆ ನಾ ಮೋನೆ ಪೂರ ದಿಕ್ಕದೆ. ಒಂಜಿ ನಮ ಒರಿ ದಿನ ನುಪ್ಪುಡು ದುನ್ನಂದ ಒರಿ ದಿನ ನುಪ್ಪುಡು ರೊಟ್ಟಿ ಮನ್ಪುಗ. ನಮಕ್ ಏತು ಬೋಡು ನಮ ಒಂಜಿ ರಡ್ಡ್ ಕಪ್ಪುದ ರೊಟ್ಟಿ ಮನ್ಪುನಾಂಡ ಒಂಜಿ ಕಪ್ಪು ನುಪ್ಪು ಇಂದು ಗಟ್ಟಿ ಇತ್ತುಂಡ ಮಿಕ್ಸಿಡ್ ಪಾಡೋಡ ಆಪುಂಡು ಗಟ್ಟಿ ಇಜ್ಜಿಂಡ ಇಂಚೆನೆ ಮ್ಯಾಶ್ ಮನ್ಪೊಲಿ. ಗಟ್ಟಿ ಇತ್ತನ ಅಂತ ಮಿಕ್ಸಿಡ್ ಪಾಡು ಮಿಕ್ಸಿಗೆ ನೀರು ಪಾಡ್ರೆ ಬನ್ನಿ. ಇತ್ತೆ ಮೂಲು ಒಂಜಿ ಕಪ್ ರೈಸ್ ನಿಂಚ ನುಪ್ಪುನು ಮ್ಯಾಶ್ ಮಲ್ತೊಂದೆ. ಇತ್ತೆ ಒಂಜಿ ಕಪ್ಪು ನೀರುಳ್ಳಿ ಮಲ್ಲ ನೀರುಳ್ಳಿ ಬೊಕ ಯಾನ್ ಮೂಲು ಒಂಜಿ ತಾರಾಯಿ ಪಾರ್ದೆ ಅಂದ್ ಎಲ್ಯ ತಾರಾಯಿ ಒಂಜಿ ತಾರಾಯಿ ತಾರಾಯಿ ಒಂಜಿ ಕಪ್ಪು ಯಾವು ಅಂಡ ತಾರಾಯಿ ಪಾಡ್ನತ್ತು ರುಚಿ ಆಪುಂಡು ತಾರಾಯಿ ಪಾಡ್ನ ರುಚಿ ಜಾಸ್ತಿ ಐಕೆ ಮೂಲು ಇಂದೆಟೋರ ದೀಪುಂದೆ ಪಂದು ಒಂಜಿ ಇಡೀ ತಾರಾಯಿ ಪಾಡ್ದೆ ಇತ್ ಮಲ್ಲ. ನಾನಿತ್ತೆ ಒಂಜರೆ ಕಪ್ ಇನ್ನೇನು ಮಿಕ್ಸ್ ಮಾಡ್ತಾರೆ ನೋಡು ಶುರು ಇನ್ನೇನು ಪೂರ ಪೊರ್ಲು ಮಿಕ್ಸ್ ಮಾಡ್ತದೆ. ಇಂದಕ್ಕೆ ರುಚಿಕ್ ಬೊಡಾಯಿನಾತ್ ಉಪ್ಪು ಅಂಚನೆ ಚೂರು ಒಂಜಿ ಲೈಟ್ ಸ್ವೀಟ್ ಬರ್ರೆ ಒರ್ಚಿನ ಕಜಿ ಪುಡಿ ತಿನ್ಪುನಂಡ ಸ್ಕಿಪ್ಲ ಮಲ್ಪೊಲಿ ಚೂರು ಲೈಟ್ ಸೀಪೆ ಬರ್ರೆ ಸಕ್ಕರೆಲ್ಲ ಪಾಡೊಂತೆ ಪೊರ್ಲು ಮಿಕ್ಸ್ ಮಾಡ್ತೆ ನೋಡು. ಇತ್ತಂದೆಕ್ ಒಂಜರೆ ಕಪ್ಪು ರೈಸ್ ಪೊಡಿ ಅರಿತ ಪೊಡಿ ಒಂಜರೆ ಕಪ್ಪು ಅರಿತ ಪೊಡಿ ಪಾರ್ದು ಸುರುಕ್ಕೆ ನೀರು ಮೈಪುನ ಕೊಡ್ಚಿ ನಮ್ಮ ರೊಟ್ಟಿ ಮಲ್ಪುನು ಬೊಕ್ಕ ಕಮ್ಮಿ ಆಂಡ ಚೂರು ಚೂರೆ ನೀರು ಮೈತೊನ್ಗ ಇತ್ತೆ ಚೂರು ಚೂರೆ ನೀರು ಮೈತದು ಮಿಕ್ಸ್ ಮಲ್ಪೊಡು ಹೊರನ್ನೆ ಜಿಂಜ ಮೈತ ನಂದು ರೊಟ್ಟಿ ನಮ್ಮ ನಮಕ್ ರೊಟ್ಟಿ ಪತ್ತಾರೆ ಏತು ಮೆದು ಏತು ನೀರು ಬೋಡು ಬಂದ ಆತು ಮಲ್ತನೆ ಯಾವ. ಇತ್ತಂದು ಪೂರ ಮಿಕ್ಸ್ ಆವೊಂದು ಬನ್ನಗ ಮೂಲೊಂಜಿ ರಡ್ಡ್ ಕಾಯಿ ಮುಂಚಿ ಮೂರು ದೀತೆ ಅವೆಲ್ಲ ಪಾಡೋದು. ನಾನು ಎಕಡೆ ಕಾಯಿ ಮುಂಚಿ ದಾಯ ಪಾರ್ಜಿ ಪಂಡ ಇಂಚ ಮಿಕ್ಸ್ ಮಲ್ಪನಾಗ ನಮ್ಮ ಪ್ರೆಸ್ ಮಂತ್ ಮಿಕ್ಸ್ ಮಲ್ಪನ ಕೈ ಊರಿಂದ ಖಾರ ಇತ್ತಂಡ ನಿಕ್ಲು ಬೋಡಂಡ ಸುರುಕೆ ಪಾಡೊಮ್ಮೆ. ರೊಟ್ಟಿಗೆ ಈತ ಯಾವ ಸರಿ ಪತ್ತಾಯಿರ ಇತ್ತೊಂದು ರೊಟ್ಟಿ ಬಾರದಿರಟ್ ಪತ್ತಾದ್ಲ ಕಾವಲಿಗೆ ಟ್ರಾನ್ಸ್ಫರ್ ಮನ್ಪೊಲಿ ಅತ್ತಂಡ ಡೈರೆಕ್ಟ್ ಕಾವಲಿಗ್ಲ ಪತ್ತಾವಲಿ. ಒಂಚೂರು ಒಂಚೂರು ಇಂಚ ನೀರು ಮುರ್ಕ ಮುರ್ಕಾದು ಕೈಕ್ ಪತ್ತಾವಡು. ಇತ್ತ ಮೂರು ಸುರುಕು ಚೂರು ಬಟರ್ ಪಾಡೊಂಡೆ ನಿಕ್ಲು ಬೋಡೊಂಡ ಆಯಿಲ್ ಪಾಡೊಂಡೆ. ಮೂಲು ತೆಚ್ಚರು ಆಯಿಲ್ ಪಾಡ್ದು ಮುಚ್ಚಿದ್ದು ಕಾಯರ ಬಿಡು. ಒಂಜಿ ಸೈಡ್ ಕಾಯಿನೆ ಬೊಕ್ಕೊಂಜಿ ಸೈಡ್ ಇಂಚ ಟರ್ನ್ ಮಂತ್ ಪಾಡ್ನ ಅಂಡು ರಡ್ಡ್ ಸೈಡ್ಲ ಕಾಯೋಡು. ಮೂಜಿ ಜನಕ್ಕೆ ಮೂಜಿ ರೊಟ್ಟಿ ಆಂಡು ಮೂಲು ಮೂಜಿ ಜನಕ್ಕೆ ಮೂಜಿ ರೊಟ್ಟಿ ಚಾಲ ಆಂಡು ಬೊಕ ಬಂದ ಉಂಡು ಮೂಲು. ನಾನೆತ್ತೆ ಒಂಜೊಂಜನೆ ಒಂಜೊಂಜನೆ ಪತ್ತ ಚಾಪರೊಂದಿಪ್ಪು ನನನೆ ಒಂಜೊಂಜೆ ಆಪುಂಡು ಒಂಜೊಂಜೆ ಅದು ಬೊಕ್ಕ ಬೆಚ್ಚ ಬೆಚ್ಚ ತಿನ್ಪುನು. ಇತ್ತೆ ಬಡ ಹಾಪುಂಡು ಪೂರರೆಗ್ಲ I ಪೂರ ಆಯ್ನೆಟ್ಟ ವೆಯ್ಟ್ ಮಲ್ಪರೆ ತಾಮೆ ಸಿಜ್ಜಿ ಐಕಿತ್ತ ಒಂಜೊಂಜೆನೆ ತಿನ್ಪುನು. ಆಯ್ಶು ಬತ್ತ ಒಂಜಿ ಕೆಲ್ಲ ಅಗ್ಗಿದು ಪೋದು ಚಟ್ನಿ ಬೋಡ ಕೇಂಡ ಆಯ್ಶುಡ ಒಂಜಿ ಕೆಲ್ಲ ಅಗ್ಗಿ ತುದು ಬೊಚ್ಚಿ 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 ಬಾರಿ ರುಚಿ ಉಂಡು ಚಟ್ನಿ ಬೋಡು ಇಜ್ಜಿ ಕಂಡು ಅಂಚ ಚಟ್ನಿದ ಬೇಲೆ ಒರಿಂಡು ಇದನ್ನೆಲ್ಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಎಲ್ಲ ಲೈಟುಡು ಸಕ್ಕರೆ ಬಾರ್ದಿನಿ ಮಸ್ತ್ ಪಾಡ್ನ ಬೊಕ ಚೀಪ್ ಹಾಕೊಂಡು ಒಂದು ರುಚಿ ತಾರ ಇದೆ ಬೊಕ ಸಾಫ್ಟ್ ಅಲ್ಲ ನಮ್ಮ ಉಪ್ಪು ಪಾಡ್ನೆಟ್ ಸಾಫ್ಟ್ ಆಪು. ಬೊಕನೆ ಆನಿನಿ ಕಾವಲಿಡು ಮಲ್ತೆ ಆನ್ ರೊಟ್ಟಿ ಚಪಾತಿ ಪುರೊಂಜಿ ತವ ಉಂಡು ಐಟ್ ಮನ್ಪುನಿ ಆನಿನಿ ಕಾವಲಿಡು ಮಂತೆ. ಬೆಚ್ಚಾಪುನಕುಲು ಬಾರದಿರಟ್ ಪತ್ತದು ಪಾಡ್ಲೆ. ಬಾರಿ ಶೋಕ ಆಗ್ತದೆ ರೈಸ್ ಬಕ್ರಿ ಭಾರತ ಆಮ್ಲೆಟ್ ಆಮ್ಲೆಟ್ ಪನ್ನೊಂದು ಲೈಕ್ ನೀರುಳ್ಳಿ ಕಾಯಿ ಮೆಂಚು ಪೂರ ಪಾಡ್ನೆ ಕಾಯಿ ಕೊಟ್ಟರೆ ಆಸೆ ಆಮ್ಲೆಟ್ ಆಸೆ ಆಗ್ತದೆ ಇತ್ತು. ಮಸ್ತ್ ರುಚಿ ಆಗ್ತದೆ. ನಿಕುಲ್ ಎಂಚ ನಿಕುಲ್ ಎಂಚ ಮಲ್ಪರ ಗೊತ್ತುಜ್ಜಿ ಯಾನ್ಲ ರೈಸ್ ಅರಿ ಕಡೆದಲ ಮನ್ಪೆ ಅಣದು ಇನ್ಸ್ಟಂಟ್ ರೈಸ್ ರೊಟ್ಟಿ ಇನ್ಸ್ಟಂಟ್ ಅರಿತ ರೊಟ್ಟಿ ರಪಕ್ಕ ನಮ್ಮ ಕಾಂಡ ದಾಲ ದಾದ ಮಲ್ಪಡು ದಾಲ ಪ್ರಿಪರೇಷನ್ ಆಯ್ದಿದ್ದಿ ಆದಿಜ್ಜಿ ನಾಡ ರಪಕ್ಕ ಒಂತೆನು ಉಪ್ಪು ನೆನ್ ಮಂತು ನಾಡು ಎಂಚ ಒಂಜಿ ಬೆಚ್ಚ ಬೆಚ್ಚ ಒಂಜಿ ಬೆಚ್ಚ ಕನ ಒಂಜಿ ಬೆಚ್ಚ ರೊಟ್ಟಿ ಕನ ರೊಟ್ಟಿ ಕಣ ರೊಟ್ಟಿ ಕಣ ರೊಟ್ಟಿ ಕಣ. ಬೆಚ್ಚ ಬೊಕ್ಕಲ ಸೋಕಾಪು, ಒಂಚೂರು ತುಪ್ಪ ಪಾಡ್ದು ಬೆಚ್ಚ ಬೆಚ್ಚ ಮಸ್ತ್ ಸೋಕಾಪು. ಬೋರ್ ಮಾಕ. ಹಾ? ವಡಾಸ. ಇದು ಚಿಕನ್ ಸಾರು ಇತ್ತದ ಅಡಿಗೆ ಆಯ್ಸು. ನಾಲ್ ರೊಟ್ಟಿ ತಿಂತವಲ್ಲ. ನಾ ಇದು ಕೊಡು ಬೆಚ್ಚ. ತುಪ್ಪ ಬಾರ್ದು ಕಣ. ನಾನು ಅಡ್ಡು ತಿಂದೆ. ಯಾನಂದುವೆ ಗಡಿ ಗಡಿ ಉಲೈ ಬರ್ಪಿ ರೊಟ್ಟಿ ಬರ್ತಾಯಿರ, ರೊಟ್ಟಿ ತೇರ ಲಾಸ್ಟ್ ಒಂಜಿ ಕಿಂಜ ರೊಟ್ಟಿ ಉಂಡು ಬರ್ತಾಯಿರ. ಒಂಜಿ ಒಂಜಿ ಕಪ್ಪು ರೈ ನುಪ್ಪುಡು, ಒಂಜರ ಕಪ್ ಅರಿತ ಪೊಡಿಟ್ಟು ಏಳು ರೊಟ್ಟಿ ಆಂಡ್. ಓಕೆ, ಚಾ ಪೂರ ಪರ್ದಾಂಡ್. ಇಡೀ ವ್ಲಾಗ್ ಮುಗಿಪ್ಪೆ. ಕೋಡೆ ಹಾಯ್ ಪಂಡೆಕ್ಲೆ ಪೂರ, ಇನಿ ಬಯ್ಯ ಹಾಯ್ ಪನ್ಪೆ. ಇನಿತ ಸಂಡೇ ಗಮ್ಮತ್ ಬ್ಲಾಗ್ ನನ ಶುರು ಮನ್ಪೊಡು. ಕೋಡೆದ ಬ್ಲಾಗ್ ಇಡೀ ಮುಗಿಪ್ಪೆ. ಬೊಕ್ಕ ಒಡ್ಡೆ ಮಕ ಕಟ್ಟು. ಇನಿ ಅಲ್ಲ ಹಾಯ್ ಪನ್ಪುಜಿ ಪೂರದೆಲ್ಲ. ಎಲ್ಲ ಹಾಯ್ ಪನ್ಪೆ, ಎಲ್ಲ ಬೇಜಾರು ಮನ್ಪೊಡ್ಚಿ. ಪೂರೆಲ್ಲ ಪುದರ್ ಬರೆದಿತ್ತೆಲ್ಲ ಖಂಡಿತ ಪನ್ಪೆ. ಸಂಡೇದ ಗಮ್ಮತ್ ಬ್ಲಾಗ್ ನನ ಶುರು ಆವಡು. ಈ ಸಂಡೆ ಕಾಂಡೆಗು ಈ ವ್ಲಾಗನ್ ಮುಗಿಪ್ಪ. ಓಕೆ, ಸಿಕ್ಕಗ ನನಂಜಿ ಹೊಸ ವಿಡಿಯೋ. क्या हो गया मुझको? बोला. ಅದೇ ಮುಟ್ಟಾಗ. कुत्ता लाया. ಟೇಕ್ ಕೇರ್, ಬಾಯ್. कुत्ता लाया था, वो कुत्ता लाया. ಕ್ಯಾಮರಾ ತಿರ್ಗಾವ್. वो है ना ಕ್ಯಾಮರಾ मन वाले. ತಿರ್ಗಾವ್. मन वाले है ना. ತಿರ್ಗಾಡ? वो मन वाले है ना. ತಿರ್ಗಾಡ ಮನು? कुत्ता लेकर आया. ಖಾಲಿ ಒಂಜಿ ಪೀಸ್ ನಲ್ತೊಂದುಲ್ಲೆ. वो कुत्ता है ना, मन वाले, स्कूटर में जाता है, वो कुत्ता लेकर आया. कौन सा कुत्ता? छोटा वाले. छोटा पप्पी? हाँ. हाँ, उस उससे मांगो, वो देता है क्या, पूछो. देते हैं. हमको लाना है एक पप्पी. 10,000 दो रहे. 10,000? हम्म. क्यों, तेरे को? नहीं, पप्पी को. पप्पी को 10,000? बहुत अच्छा है. कौन सा वाला कुत्ता? बढ़िया वाला? छोटी वाले. वो चिक्की के घर में है, वैसा कुत्ता है क्या? हाँ? वैसा, वैसा. उसको 18,000? Not 18,000, 20 20. ಒಂಜಿ ಪಪ್ಪಿ ಕನೌಡು ಆಪು ನಾಳೆ ಎಂಕುಲು ಉಪ್ಪುಜ ಪಾಪ. ನೇರ್ದುಂಬು ಒಂಜಿ ಪಪ್ಪಿ ಇತ್ತಿನೇನು, ಬೇತೆ ನಾಯಿ ಬತ್ತು ಚುಚಿದು ಅವು ಪೂರ ಗಾಯ ಪೂರ. ಅದು ಮಸ್ತ್ ಪಾಪ, ಮಸ್ತ್ ಬೇಲೆ ತಿಂದು ಸೈತು. ನಾವು ಎಂಕುಲು ಬಯ್ಯ ಬನ್ನ ಗೇಟ್ ದಲ್ಪ ಸೈತಿತ್ತು. ಬೇಜಾರಾಪು ಅವಾಗ. ಎಂಗ್ಲೆ ಪಪ್ಪಿ, ಪುಚ್ಚೆ, ನಾಯಿ ಪೂರ ಸಾಂಕೇರ್ನೆ ಮನಸ್ಸಿಜ್ಜಿ. ಆಯ್ತಾ, ಕೇರ್ ಮನ್ಪೊಡು. ನಮ್ಮ ಒಪ್ಪೊಡು, ಐಕ್ ಟೈಮ್ ಟೈಮ್ ಪಾಡೋಡು. ಇಂದು ನಮ ಇಜ್ಜ, ಒಂಜೇ ಟೈಮ್ ಪಾರ್ದು ಪೋಪು. ನಾವು ಬಂಗ ಆಪು ಪಾಪ. ಅಪಗ